ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಆಲೂ ಪೂರಿ ಪಂಡ ಬಟಾಟದ ಪೂರಿ ಎಂಚ ಮಲ್ಪನ್ ಪಂದು ತೂಕ ಒಂದು ನಾರ್ಮಲ್ ಪೂರಿದ ಲೆಕ್ಕನೆ ಅಂಡ ನಮ್ಮ ಒಂದಕ್ಕೆ ಬಟಾಟೆ ಪಾಡ್ದು ಹಿಟ್ಟು ಕಲತೊಂದುಲ್ಲ ಐಟು ಪೂರಿ ಮಲ್ತುಂಡ ಕಾಲಿಲ ತಿನ್ನೊಲಿ ಒಂದಕ್ಕೆ ಬಾಜಿದಾಲ ಬೋಡುಂದೆ ಇಜ್ಜಿ ಮೂಲಿಯಾನು ಒಂಜಿ ಬೇಪದಿನ ಬಟಾಟೆ ತೆತ್ತೊಂದೆ ಮೀಡಿಯಮ್ ಸೈಜ್ದ ಒಂದನಿತ್ತೆ ಚೂಲಿ ದೆತ್ತದು ಲಾಯ್ಕ್ ಮಲ್ತಿಂಚ ಮ್ಯಾಶ್ ಮಲ್ಪೊಡು ಅಲ್ಲೆಂಚ ಮ್ಯಾಶ್ ಮಲ್ದೆತ್ತೊಲ್ಲೆ ಒಂಜಿ ಬಟಾಟೆನು ಇತ್ತನಕ್ಕೆ ಹಿಟ್ಟು ಪಾಡ್ಗ ನಮ್ಮ ಮೂಲ ಮಲ್ಲ ಒಂಜಿ ಕಪ್ಪುಡ್ಯಾನು ಹಿಟ್ಟು ಪಾಡ್ದೆ ಗೋಧಿ ಹಿಟ್ಟು ಕೊತ್ತಂಬರಿ ಸೊಪ್ಪು ಅರ್ಧ ಚಮಚ ಜೀರಿಗೆ ಇಡೀ ಜೀರಿಗೆ ಪಾಡೋಡು ಕಾಲು ಚಮಚದಾತು ಮಂಜಲ್ದ ಪೊಡಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಉಪ್ಪು ರುಚಿಗೆ ಬೋಡಾಯ್ನಾತು ಉಲಿಯನ್ನು ಒಂಜಿ ಚಮಚ ಉಪ್ಪು ಪಾಡ್ದೆ ತುಂದಿನ ಪೂರ ಅವರ ಫಸ್ಟಿಗೆ ಮಿಕ್ಸ್ ಮಲ್ತಿತ್ತು ನೋಡು ತೈಪಂಡ ಅವು ಬಟಾಟೆ ಎಂಚ ಮ್ಯಾಶ್ ಮಲ್ದಿತ್ತು ಚಿಟ ಅವನ ಟೆಂಚ ಒತ್ತುದು ಪೂರ ಮ್ಯಾಶ್ ಮಲ್ಪಲೆ ಇತ್ತೆ ನಮ್ಮ ನೀರು ಪಾಡ್ಗ ಒಂದಕ್ಕೆ ನೀರು ಏತ್ ಬೋಡು ತೂಲೆ ಪಂಡ ಒಂಜಿ ಪೂರಿ ಹಿಟ್ಟು ಚಪಾತಿ ಹಿಟ್ಟಿಗೆ ಏತ್ ಕಲಪುವ ಏತ್ ಬೋಡು ಹಾಕೊಂಡು ಆ ಲೆಕ್ಕೊಡು ನೀರು ಪಾಡ್ದು ಇಂಚ ಕಲಪುಡು ಇಂಚ ಗಟ್ಟಿ ಅಂಡ ಸಾಫ್ಟ್ ಲಾವುಡು ಇಂಚ ಹಿಟ್ಟು ತಯಾರಾಂಡು ಇತ್ತೆ ಒಂದಿನೊಂಜಿ 10 ನಿಮಿಷ ನಮ್ಮ ದೀಕ 10 ನಿಮಿಷ ಆಂಡು ಇತ್ತೆ ಕೂಡ ಒಂದಿನೊಂದು ಚೂರಿಂಚ 1 ನಿಮಿಷ ಕೈಟು ಪುಜಂಗ್ ಕೊಡು ಹಿಟ್ಟನ್ನು ಇತ್ತೆ ಕಿನ್ನಿಯ ಪೂರಿದ ಉಂಡೆ ಮಲ್ಪುಗ ಇಂಚ ಬಾಲ್ ಇದು ಮಲ್ಲ ಸೈಜ್ ಮಲ್ತಂಡ ಯಾವು ನೆಕ್ಕಿತ್ತೆ ಒಂಚೂರು ಎಣ್ಣೆ ಪಾಡ್ಗ ರೆಡ್ ಸೈಡ್ ಇಲ್ಲ ದಯಪಂಡ ಒಂದು ಹಿಟ್ಟಡು ಮುರುಕಾರೆ ಬಲ್ಲಿ ಎಣ್ಣೆ ಪಾಂಡ ಒಂದು ಲಾಟರ್ಲ ಎಡ್ಡೆ ಹಾಕೊಂಡು ಬೊಕ ಹಿಟ್ಟಿಲ್ಲ ಪತ್ತುಜಿ ರೆಡ್ ಸೈಡ್ ಇಲ್ಲ ಇಜಿನ ಹಿಟ್ಟು ಪತ್ತು ದಿಪ್ಪುಂಡು ಇತ್ತೆ ಒಂದೇನು ಲಾಟ್ಗ ಹೆಚ್ಚ ಮಲ್ಲೆಲ್ಲ ಬೊಡ್ಚಿ ಪೂರಿದ ಸೈಜ್ ಬೊಕ ಆತೆ ಪೂರಿದಾತೆ ದಪ್ಪ ಹೆಚ್ಚ ದಪ್ಪಲ ಬಚ್ಚಿ ತೆಲುಪುಲ ಬುಡ್ಚಿ ಎಲ್ಲ ಇತ್ತು ಇತ್ತೆ ಮೂಲ ಎಣ್ಣೆ ಬೆಚ್ಚ ಆತುಂಡು ಒಂದಿಟ್ಟು ನಮ್ಮ ಡೀಪ್ ಫ್ರೈ ಮಲ್ಪುಗ ಒಂದು ನಾರ್ಮಲ್ ಪೂರಿದಾತು ಬೇಗ ಉಬ್ಬುಜಿ ಒಂದು ಇಂಚ ಒತ್ತುದು ಸೈಡ್ ಇಂಚ ಉಬ್ಬಾವಡು ಅಲ್ಲ ಇಂಚ ಅಲ್ಲ ಇತ್ತೆ ಉಬ್ಬರ ಶುರುವಾಂಡು ಇತ್ತೆ ಕೂಡ ಒಂದು ಸೈಡ್ ನಮ್ಮ ಕಾಯ್ಗ ಬೇಗ ಕಾಯಿನೊಂದು ಇತ್ತೆ ಫ್ರೈ ಆಂಡ್ ಆಲ್ಮೋಸ್ಟ್ ಬೇಗ ಹಾಪುಂಡು ನಿಕ್ಲ ಬಟಾಟೆ ಬೇಯ್ಪದನ್ನ ಎತ್ತಂಡ ಒಂದು ಬೇಗ ಹಾಪುಂಡು ಟೇಸ್ಟಿಲ್ಲ ಹಾಪುಂಡು ದಾಲ ಬಾಜಿ ಬೋಡುಂದಿಚ್ಚಿ ಇಂಚನೆ ನಿಕುಲು ಚಾತೊಟ್ಟುಗು ತಿನ್ನೊಲಿ ಪೂರಿ ರೆಡಿ ಆಂಡ್ ಫ್ರೆಂಡ್ಸ್ ಮಲ್ತು ತೂಲೆ ನಿಕ್ಲೆಗೆ ಎನ್ನ ಚಾನೆಲ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.